ವೀಕ್ಷಕರೇ ನಿಕುಲಿತ್ತೆ ರೆಡಿಯಾದುಪ್ಪುಲೆ ತೆಲಿಪಾರೆ ಬಂಜಾರ ದಾಯಪಂಡ ವೇದಿಕೆಗಿತ್ತೆ ಬರನುಪ್ಪುನ ಟೀಮ್ ಸುಂದರ್ ರೈ ಮಂದಾರ. ತುಳುನಾಡದ ಕಲಾವಿದರನ್ನು ಅಭಿಮಾನೋಡು ಸಾಂಕೊಂದುಪ್ಪುನ ತುಳುನಾಡದ ಕಲಾಭಿಮಾನಿ ಬಂಧುಲೆಗು ಸುಂದರ್ ರೈ ಮಂದಾರನ ಸೊಲ್ದಲ್ಲಿ ಸುಮಾರು 20 ವರ್ಷಕ್ಕೆ ದುಂಬು ಜೋಕ್ಲಾಟಿಗೆಡು ಶುರುವಾಯಿನ ಈ ನಾಟಕದ ಮರಳು ಇನಿಕನಗ ಸುಮಾರು 20 ವರ್ಷ ಕರೀಂಡು ತುಳು ರಂಗಭೂಮಿಯ ಬೇತೆ ಬೇತೆ ಕಲಾ ಪ್ರಾಕಾರಗಳು ಭಾಗವಹಿಸುವಂಜಿನ ಅವಕಾಶ ಹೆಂಗೆ ತಿಕ್ಕಲು ಬಹುಶಃ ಇದಕ್ಕೆ ಮಾತ ಕಾರಣ ಕಲಾಭಿಮಾನಿಯ ನಿಕಲು ಲಯನ್ ಕಿಶೋರ್ ಡಿ ಶೆಟ್ನ ಲಕುಮಿ ತಂಡದವರಿಗೆ ಕಲಾವಿದೆಯಾದೆ ಅನಿತ್ತೆ ಬೆನ್ನಿ ಬೆನೊಂದೊಲ್ಲೆ ಹೆಂಗೆ ಈ ಪೊರ್ತರು ಈ ಕ್ಷೇತ್ರೋಡು ಸಾಧನೆ ಮಲ್ಪರೆ ಎಂಕ್ ಅವಕಾಶ ಮಲ್ತಿ ಕೊಡ್ತಿನಕಲು ಪ್ರೋತ್ಸಾಹ ಕೊರ್ನಕಲು ಕುಂಬ್ರ ದುರ್ಗಾ ಪ್ರಸಾದ್ ರೈಕಲು ಕುಸಲ್ ದರಸಿ ನವೀನ್ ಡಿ ಪಡೇಲ್ ಅಂಚನೆ ಆನಂದ್ ಬೋಲಾರ್ ಲಯನ್ ಕಿಶೋರ್ ಡಿ ಶೆಟ್ರು ಮುಕ್ಕಲ ಮಾತೇರ್ನಲ್ಲ ಈ ಪ್ರೋತ್ಸಾಹದ ಒಟ್ಟಿಗೆ ಇನಿ ತುಳು ರಂಗ ಭೂಮಿಡ ನಿಕ್ಕಲ ಮಾತೇರ್ನ ಪ್ರೋತ್ಸಾಹದ ಆಶೀರ್ವಾದದ ಒಟ್ಟಿಗೆ ಅನ್ಕೊಳ್ಳೈತೆ ಇನ್ನಿಕಾನಗ ಅವೇತು ಅವಕಾಶ ತಿಕ್ಕೊಂಡು ಆ ಅವಕಾಶ ನಾನು ಸದ್ಬಳಕೆ ಮಲ್ಪಣದ ಮುಖಾಂತರ ಇನ್ನಿಯವರಿ ತುಳು ರಂಗ ಭೂಮಿಡೋರಿ ಕಲಾವಿದೆಯದು ಬೈದೆ ಇದು ಎನ್ನ ಎಲ್ಲಿಯ ಫ್ಯಾಮಿಲಿ ಎಲ್ಲಿ ಅಂಡಲ್ಲ ಬಾರಿ ಪೊರ್ಲುದ ಮೋಕೆದ ಫ್ಯಾಮಿಲಿ ಎಂಕ್ ಮಸ್ತ್ ಸಪೋರ್ಟ್ ಮಾಡ್ತೀನ ಈ ಎನ್ನ ಎಲ್ಲಿಯ ಸಂಸಾರ ಎನ್ನ ಎಲ್ಲಿಯ ಬಾಲೆ ವರ್ಷಿನಿ ನನ್ನೊಡ್ತಿ ವೈಷ್ಣವಿ ಮೋಲು ವೈಷ್ಣವಿ ನನ್ನೊಡ್ತಿ ಶಾಲೆ ಪೊತ್ತಾಲು ಅಂಚನೆ ಮೋಲೆನ್ನ ಮೋಕೆದ ಬಡೆದಿ ಸ್ವಂತ ಬಡೆದಿ ಅನಿತಾ ಅವೆನ್ನ ಅಮ್ಮ ನನ್ನೊಡ್ದಿ ಮೆಗ್ದಿ ಮೇನ್ನ ಮೆಗ್ಗಿ ಪ್ರಕಾಶ್ ಶೆಟ್ಟಿ ಏನ ಬದ್ರ ಸತೀಶ್ ಅಮೀನ್ ಕಲ್ಲಮುಡ್ಕೂರು ಬಂದು ಪ್ರಸ್ತುತ ಏನಿತ್ತೆ ನಮ್ಮ ಕಲಾವಿದರು ತಂಡ ಬೆದ್ರ ನೆತ್ತ ಕಲಾವಿದೆ ಆದುಲ್ಲೆ ದುಂಬೆಂಕ್ಲು ಅಭಿನಯ ಕಲಾವಿದರು ಅಂತ ಬನ್ಪಿನ ಕಲ್ಲಮುಡ್ಕೂರು ಒಂಜಿ ಟೀಮುಡು ಇತ್ತ ಐದು ಬೊಕ್ಕ ಶಾರದಾ ಕಲಾರ್ಸ್ ಮಂಜೇಶ್ವರ ಆ ಟೀಮು ಬಾಯ್ ಐದು ಬೊಕ್ಕ ಏನು ನೆಕ್ ವಿಜಯ ಕಲಾವಿದರು ಕಿನಿಗೋಳಿ ಆ ಟೀಮ್ ಉಳಿಯುತ್ತೆ ಐದು ಬೊಕ್ಕ ನಮ್ಮ ಕಲಾವಿದರು ಬೆದ್ರ ಬನ್ಪಿನ ಎಂಕುಲೆ ಒಂಜಿ ತಂಡ ಕಟ್ಟದು ಆ ಟೀಮ್ ಉಳಿಯುತ್ತೆ ಕಲಾವಿದ ಆದುಲ್ಲೆ ಎಂಕ್ ಐಡ್ಲು ಒಂಜಿ ಮುಖ್ಯ ಏನು ಬಂಡ ಈ ಒಂಜಿ ತಂಡೋಲೆಡು ಅಭಿನಯ ಮಲ್ಪರೆ ಪ್ರೋತ್ಸಾಹ ಕೊರೆಂಚಿನ ಎನ್ನ ಮೇಲಾಧಿಕಾರಿ ಆಯನೆಂಚಿನ ದುಂಬು ಪ್ರಕಾಶ್ ಎಸ್ ನೇತಾಲ್ಕರಂದು ಉಪಾರಣ ಸಂರಕ್ಷಣಾಧಿಕಾರಿ ಉಡುಪಿ ಸಾಮಾಜಿಕ ಕಾರ್ಯ ನೋಡಿದ್ದೀರಿ ಆ ರೀತಿ ಮಂಡ್ಯ ಉಪಾರಣ ಸಂರಕ್ಷಣಾಧಿಕಾರಿ ಆರ್ನ ಒಂಜಿ ಸಹಕಾರ ದಯಪಂಡ ಆರು ಫಸ್ಟಿಗೆ ಏನು ಅಂತೀರಿ ಒಲ್ಲ ನಾಟಕ ಉಂಡ ಅಂತ ಫಸ್ಟಿಗೆ ಆರೆಗೇನು ನಾಟಕ ಇತ್ತಿಂದ ಆಯ್ಕೆ ಒಂಚೂರು ಊರು ಬೇಗ ಬಿಡು ಅಂತೀರಿ ಎರಡು ಪಕ್ಕ ನೀಲಯ ಪೂಜಾರಿಂದ ಅರಣ್ಯ ಸಂಚಾರಿದಲ್ಲಿ ಒಟ್ಟಿರ್ತೀರಿ ಮೂರನ್ನು ರಿಟೈರ್ಡ್ ಆಯ್ರಿ ಅರ್ಲ ಹಿಂಗೆ ಸಹಕಾರ ಐದು ತುಂಬು ಮೇರೆ ಕಿಶೋರ್ ಶೆಟ್ಟಿ ಮೂಡಲ್ದಿರುತ್ತೆ ಸಹಾಯಕಾರಣ ಸಂರಕ್ಷಣಾಧಿಕಾರಿ ಅದಿಲ್ಲಿರಿ ಆರ್ನೆಲ್ಲ ಸಹಕಾರ ಮುಂಚೆ ಮಾತು ಆಫೀಸರ್ನಗಳು ಏನು ಹೂ ಮಲ್ತಂಡೆಲ್ಲ ಹಿಂಗದಲ್ಲ ನಾಟಕದ ಬಗ್ಗೆ ಹೂಲ ಉನ್ಮಲ್ತು ಅಂತಿದ್ದೀರಿ ಕಡಪಡು ಅಂತಿದ್ದೀರಿ ಎನ್ನ ಜೀವನಡು ಮಸ್ತ್ ಆಸೆ ಇರ್ತದೆ ಆ ಆಸೆ ಮಲ್ಲ ಬೇತದಲತ್ತು ದುಡ್ಡು ಮಲ್ಪೋಡು ಅಂಚ ವಿಮಾನ ಪೋಡು ಅಂಚದಲತ್ತು ಅಂಡ ಎನ್ನ ಆಸೆದಾದ ಪಂಡ ಟೌನ್ ಹಾಲ್ ಬೋದು ಯಾನು ಎಲ್ಲಿ ನಾಟಕ ತೊಗೊಂಡಿತ್ತೆ ಅವಾಗ ನವೀನ್ ಡಿ ಪಡೀಲ್ ಭೋಜರಾಜ್ ವಾಮಂಜೂರು ದೇವದಾಸ್ ಕಾಪಿಕಾಡ್ ಅರವಿಂದ್ ಬೋಲಾರ್ ಸುಂದರ್ ರೈ ಮಂದಾರ ಮಕ್ಕಳಪುರ ನಾಟಕ ತೋರಾಗ ಇಂಕ್ ಮಸ್ತ್ ಖುಷಿ ಅವಂತದ್ದು ಶೇ ಎಲ್ಲ ನಾಟಕ ಮಲ್ತದೆ ಎನ್ನಂಡ ಇಂಚೆ ತಾಟಿ ಹೊತ್ನ ಪಂಡ ಎಂಕಲ ಎನ್ನಡ ಇತ್ತಿನ ಪ್ರತಿಭೆನ ತೋಜಾವಳಿ ಪನ್ಪಿರಂದಿತ್ತು ಅಂಡ ಆ ಪ್ರತಿಭೆನು ತೋಜಾ ಎರಲಕ್ಕ ಮಲ್ತೇರಿ ಇಂಕ್ ಮಲ್ತುಕೊರಿಗೇರಿ ಇಂಕ್ ಚೇತನ್ ರೈ ಮಾನಿ ಬೊಕ್ಕ ಸುಂದರ್ ರೈ ಮಂದಾರ ಡಾಮರ್ ಪಾಡುವೆ ರೋಡುಗು ಡಾಮರ್ ಪಾಡ್ದು ಕಡೆಮುಟ್ಟ ಎತ್ತುಜಿ ಡಾಮರ್ ಲಕ್ಕದು ಪೋಪುಂಡು ಈ ನೆಕ್ಕ ದಾದ ಒಂಜಿ ಮಾರ್ಗು ಪಾಟ್ನಿ ಡಾಮರ್ ಲಕ್ಕಂದೆ ಪೋಂದಿ ಲಕ್ಕದು ಪೋಂದಿ ಲೆಕ್ಕ ದಾದ ಪರಿಹಾರ ದಾಲೆಕಿ ನನ್ನ ಮಿತ್ತು ಮಾರ್ಗು ಡಾಮರ್ ಪಾಡ್ರೆ ಬೆಳ್ಳಿ ಬೊಕ್ಕ ಬಸ್ಸುದ ಟಯರಿಗೆ ಪಾಡು ಬಲೆ ತೆಲಿಪಾಲೆ ಈ ವೇದಿಕೆ ಎನ್ನಂಚಿನ ಎಲ್ಲ ಕಲಾವಿದಾಗ ಒಂದೊಂಜಿ ಮಲ್ಲ ವೇದಿಕೆ ದಯಪಂಡ ಕೋಡಕ್ಮುರಡಿಯನ್ನ ಬಾವಿ ಫೋನ್ ಮಾಡ್ತಿರ್ತೀರ ಅಬುದಾಬಿರ್ದು ಚಂದ್ರಾಸ್ ಬಲೆ ತೆಲಿಪಾಲೆ ಈ ಕಾರ್ಯಕ್ರಮ ನಮ್ಮ ಟಿವಿದ ಕಾರ್ಯಕ್ರಮ ಐಟಿ ಈ ಆಕ್ಮಲ್ ದತ್ತ ಭಾರಿ ಶೋಕ ಆತನು ಐಕ್ಯಾನಿಕೆ ಬಾವಂದು ದುಬೈಡ್ಲ ಬರೋದು ಅಂದು ಅಂಚನೆ ಈ ಇಂದು ನಮ್ಮ ಕುಡ್ಲಡತ್ತಂದೆ ನಮ್ಮ ದೇಶಡತ್ತಂದೆ ಪರ ರಾಷ್ಟ್ರೋಡ್ಲ ಪುದಾರ್ ಕನ್ಪವನ ಈ ವೇದಿಕೆ ಬಾರಿ ಮಲ್ಲ ವೇದಿಕೆ ಪುದರ್ದ ಕಲಾವಿದರ ಇಂಚಿತಿನ ಪಂತೊಲೆಡು ಪಾಲು ಪಡೆಯೊಂಜಿ ಪನ್ಪಿನ ಒಂಜಿ ಅಪವಾದ ಅವು ಅಪವಾದಯರ ಬಲ್ಲಿ ಮಾತಾ ಕಲಾವಿದರ್ಲ ಕಲಾವಿದೆ ಒಂಜಿ ಪನ್ಪಿನ ದೃಷ್ಟಿಡು ಯಾನ್ಲ ಈ ಒರಿ ಸಕ್ರಿಯ ರಂಗಭೂಮಿದ ಕಲಾವಿದೆಯಾದಿತ್ತೊಂದು ಈ ಪಂತೋಡಿ ಯಾನು ಪಾಲು ಪಡೆಯೊಂದೆ ದಯಪಂಡ ರಂಗಭೂಮಿ ಇಂದು ವಿಶ್ವವಿದ್ಯಾನಿಲಯ ಪ್ರತಿ ಊರ್ಲ ಮುಲ್ಪ ಕಲಾವಿದರು ಕಲ್ತೊಂದೆ ಉಪ್ಪುವೇರು ಯಾನ್ಲ ನನಲ ಕಲ್ಪೆರ ನನಲ ಉಂಡು ಈ ದೃಷ್ಟಿಡು ಈ ಒಂಜಿ ಸ್ಪರ್ಧೆಡ್ ಯಾನ್ಲ ಪಾಲು ಪಡೆಯುತ್ತೆ ನಿಕ್ಲ ಮಾತಿರ್ನಲ್ಲ
ಪ್ರೀತಿದ ಪ್ರೋತ್ಸಾಹ ಆಶೀರ್ವಾದ ಸಹಕಾರ ಎಂಕಲ ತಂಡ ಗುಪ್ಪಾಡು ಪಣ್ಣದು ಎಂಕುಲು ಮೂಜಿ ಸರ್ತಿ ಎಂಕುಲು ಮೂಜಿ ಎಂದೆಟ್ಟು ಪರ್ಫಾರ್ಮೆನ್ಸ್ ಎಡ್ಡೆ ಕೊಡ್ತಾ ಕಾರ್ಯಕ್ರಮ ನಾಲ್ನೆತ್ತಕ್ಕೆ ಎಂಕುಲು ಸುಂದರ ಮಂದಾರ ಬೊಕ್ಕ ಚಂದ್ರಸುಮಾಣಿ ಎಂಕುಲು 3 ಜನ ಸೇರಿ ಮಲ್ತೊಂದುಲ್ಲ ಅಟ್ಟು ಸುಂದರ ಮಂದಾರನ ನೇತೃತ್ವ ಇಂಚೆನೆ ಮಲ್ಪಡ ಡೈರೆಕ್ಷನ್ ಎಂಕುಲ್ತೆ ಮಲ್ತೊಂದುಲ್ಲ ನೆಕ್ಸ್ಟ್ ನಾಲ್ನೆತ್ತಕ್ಕೆ ಅದು ಬೊಕ್ಕ ಫೈನಲ್ ಪೋಪಿನಂಚಿನ ಒಂಜಿ ಆಸೆ ಎಂಕುಲು ದಿವಂದ ಆವೋಡು ಮನ್ಪಿನ ಒಂಜಿ ಪ್ರಯತ್ನಡ್ಲು ಉಲ್ಲ ಅಂಚ ನಿಖಲ್ನ ಪೂರ ಸಹಕಾರ ಇತ್ತಂದಂಡ ಇಂಕುಲವೇನು ವಿಜೇತರಪ್ಪ ಮನ್ಪಿನ ಎಂಕಲ್ನ ಭರವಸೆ ಇತ್ತೆ ಕಾಂಡೇರ್ದು ಬಯ್ಯ ಮುಟ್ಟ ಜನಕುಲು ಬೆಂದು ಇಲ್ಲಡೆ ಪೋ ಸುಸ್ತಾದಿಪ್ಪುನಾಗ ಇಲ್ಲದಕ್ಕಲು ಮಾತನೊಟ್ಟಿಗೆಲ್ಲ ಕುಲೊಂದು ಒಂಜಿ ತೂಪುನ ಈ ಪ್ರೋಗ್ರಾಮ್ ಬಲ್ಲೆ ತೆಲಿಪಾಲೆ ಭಾರಿ ಖುಷಿ ಕೋರ್ಪುಂಡು ಅಂಚನೆ ಈ ಪ್ರೋಗ್ರಾಮ್ ನನಲ ದುಂಬಾಗ ಇಂಚನೆ ಎಡ್ಡೆ ರೀತಿಯ ಬರೊಂದುಪಾಡು ಅಂಚೆ ನಮ್ಮ ಊರ್ದನೆ ಆಯ್ನಾರು ಚಂದ್ರಾಸೀರು ಬೊಕ್ಕ ಸುಂದರೈ ಮಂದಾರ ಅಂಬೇರು ಪುರ ಪಾರ್ಟಿಸಿಪೇಟ್ ಮಂತೊಂದುಲ್ಲೇರು ಎಂಕ್ಲೆಗೆ ಒಂಜಿ ಭಾರಿ ಖುಷಿ ಆಪುಂಡು ಈ ಪ್ರೋಗ್ರಾಮ್ ತೀಯರೆ ಅಂಚೆ ಒಂಚೂರು ಮೆಂಟಲಿ ಎಡ್ಡೆ ಪೀಸ್ ತಿಕ್ಕೊಂಡು ಹಿಡ್ದಾದ್ರ ನನಲ ಇಂಚನೆ ಈ ಪ್ರೋಗ್ರಾಮ್ ಬರೊಂದು ಪಾಡು ಅವೇ ತೊಟ್ಟುಗು ನಮ್ಮ ಊರ್ದಕ್ಲೈನ ಸುಂದರೈ ಮಂದಾರ ಬೊಕ್ಕ ಚಂದ್ರ ಸೇರಿ ಮೊಗಲ್ನ ಕೋಆಪರೇಟ್ಸ್ ಆಯ್ತು ಎಡ್ಡೆ ಉಂಡು ಭಾರಿ ಖುಷಿ ಆಪುಂಡು ತೀಯಾರೆ ಕರಿನ ಕೆಲವು ದಿನ ತಿಂಚಿ ಬರ್ಪುನ ಬಲೆ ತೆಲಿಪಾಲೆ ಪಂಪನ ಒಂಜಿ ಸೀರಿಯಲ್ ಅಂಗ ತಗೊಂದುಲ್ಲ ಭಾರಿ ಎಡ್ಡೆಡೆ ಒಂಜಿ ಮೂಡ್ದುಂಡು ಯಶಸ್ವಿ ಆದ ಐತ ಸಂಘಟನೆದ ದೃಷ್ಟಿಡ್ಲ ಭಾರಿ ಶೋಕಡೆ ನಡತೊಂದುಂಡು ನೆಟ್ ಸ್ಥಳೀಯವಾದ ದಕ್ಷಿಣ ಕನ್ನಡ ಜಿಲ್ಲೆದ ಸುಮಾರು ಕಲಾವಿದರಿಗೂ ಒಂಜಿ ಪ್ರೋತ್ಸಾಹ ಒಂಜಿ ಅವಕಾಶ ತಿಕ್ಕುನಂಚಿನ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಮೂಡೊಂದುಂಡು ನೆಟ್ಟು ನಮ್ಮ ಊರ್ದನೇ ಕಲಾವಿದರಾಯನ ಸುಂದರೈ ಮಂದಾರ ಎಂಬೆರ್ನ ಬಳಗದು ಒಕ್ಕ ಈ ಮಾತೆರಿಗೂ ಭಾಗವಹಿಸಿನ ಸಂಘಟನೆ ಮಲ್ತನ ಒಂಜಿ ಸಂಘಟನೆಗೆ ಎನ್ನ ಶುಭ ಹಾರೈಕೆ. ಅಂಚ ನಮ್ಮ ಈ ಸರ್ಕಾರದ ಒಂಜಿ ಯೋಜನೆ ಒಂಜಿ ಇಲ್ಲಿ ಇಲ್ಲಾಗ ಮುಟ್ಟೋಡು ಪಂಪಿನ ನಮ್ಮ ಒಂಜಿ ಆ ಕಾರ್ಯಕ್ರಮ ನಮ್ಮ ಗಾಟಿ ಬಾಕಿ ಅಂಚ ಈ ಓಲು ಮಾರೆ ಒಂಜಿ ನೆಲೆ ನಮ್ಮ ದಾಯ ಬೈದಿ ನಮ್ಮ ಸರ್ಕಾರದ ಯೋಜನೆ ಆರೋಗ್ಯ ಭಾಗ್ಯ ಪಂಪಿನ ಆ ಯೋಜನೆ ಇಲ್ಲಿ ಇಲ್ಲಾಗ ಮುಟ್ಟೋಡು ಪಂಪಿನ ಕಾರ್ಯಕ್ರಮದ ಇಟ್ಟು ಬೈದ ಅತ ದಾಯ ನಾಡ್ನೆ ನಾನು ಎಂಚ ನಾಡ್ನಿ ದಾಯ ಇರೆ ನಾನು ಯಾನಿ ಈ ಓಲ್ಲ ಬೆರಿಯ ಉಲ್ಲನ ಬುಡ್ದೋಲ ಬಲಿತಾನ ಅಂತ ಈಚಪ್ಪ ಈರು ಪಂತರೆನ್ನ ಬೆರಿಯ ಪುಡುದು ಅಂಚೆ ಬೆರಿಯ ಉಲ್ಲ ಎಂಗಿನ ಬೆರಿಯ ಉಪ್ಪೆರೆ ದಾನ ಈ ಕುಂಡಚ್ಚನೆ ಯಾನ ಬೆಳಕಯ ಆ 13 ಮಣಿಪುರ ಐತ ಫ್ಯೂಸ್ ಬೋತನ ಅಂತ ಜೋಡು ಉಪ್ಪಡಂಚನೆ ದಾದ ಈ ಲೋಕೋಡ್ ಎಂಚೆಂಚಿನೇನು ಮಾತ ತೂತೆ ಮಾರ ಇಂಚಿತ್ತೇನೆ ನಾನು ತೂತು ಜಾವ ದಾದಂದು ಕೂಲಿಂಗ್ ಗ್ಲಾಸ್ ದಾದ ಈ ನಮ್ಮನೆ ಅವ್ ಡೇ ನೈಟ್ ಕ್ಲಾಸ್ ಏನ್ ನೈಟ್ ಕ್ಲಾಸ್ ಓ ಡೇ ಓ ನೈಟ್ ಡೇ ಅಂದು ನೈಟ್ ಅವು ಕರೆಕ್ಟ್ ಬಂಡಾತ ಪಗೆಲ್ಗೆ ತೊಮ್ಮನು ಕೂಲಿಂಗ್ ಗ್ಲಾಸ್ ಹಿಡಿದು ಪುಡಿ ರಾತ್ರಿ ಓಪನ್ ಉಂಟು ಓಲ್ಲ ತೂಂಡು ಪೋಲಿ ಆ 13 ಮಣಿಪುರ ಚವೈನಾತಿಗೆ ಉಪ್ಪಡವ ಒಂದು ದಾದ ನಾಯ್ದಾಗಿ ನೀನು ಬತ್ತೊಂದು ಬೈತೀನಿ ಮಾತು ಕಾಸ್ಟ್ಲಿದ ಮೊಬೈಲ್ ಬಲ್ಲಡ್ ಬತ್ತು ಒಯ್ತೊಂದು ಬರೊಂದು ಲತ್ತ ಮಾಡ ಡಾಕ್ಟ್ರೆ ಮೊಬೈಲ್ ಅಂದೆ ಕಿಸೆಟ್ ದಿನ ಹಾಕಿ ಪೆಟ್ಟಿ ಮೂಲ್ದಿಂದ ಕಿಟ್ಟಿಗೆ ಪೆಟ್ಟಿ ಮೂಲ್ದಿನ ಜೋಕುಲ ಅಪ್ಚಿಗೆ ಎಷ್ಟೇ ವಿಷಯ ನೀನು ತುಂಬೆ ಫನ್ ಹೊಡಿತಾನೆ ದುಃಖ ಹಂಚಿಗೋರ ಇದ ಕಿಸೆಟ್ ದಿಂದ ಹಾರ್ಟಿಗೆ ಪೆಟ್ಟಿ ಮೂಲದಿಂದ ಜೋಕುಲ ಅಪ್ಪುಜಿ ಮೂಲದಿಂದ ಕಿಟ್ಟಿಗೆ ಪೆಟ್ಟತ ರಗಾಳೆ ಜೌಳಿತ್ತಿನ ಏರೆಗಳ ಸಮಸ್ಯೆ ಅವಳು ಕಪ್ಪೆ ಆಯ್ತು ಅಪ್ಪೆಡ್ ಒಂಜ 5 ನಿಮಿಷ ಪಾತೆರವ ದುಡ್ಡುಂಡಾಯ್ತು ಡಾಕ್ಟ್ರೆ ಇರಿಂಚನೆ ಸಸಾರ ಮಲ್ಪನೆ ನಾನು ದಾನೆ ಬೊಕೆಂಚಿನ ಡಾಕ್ಟ್ರೆ ದೇ ಎಂಕಿರು ಈ ಪ್ರಮೋಷನ್ ಮಲ್ಪುಜಾರೆ ಯಾರು ಇರೋಟ್ ಗೇಪಲ್ಲ ಡಾಕ್ಟರ್ ಪೇಷಂಟ್ ಕೂಡ ಈ ಕಂಪೌಂಡರ್ ಅದೇ ಉಪ್ಪೋಡ ಅದಕ್ಕೆ ಕನ್ಫ್ಯೂಸ್ ಮಲ್ಪಾಡು ಗಡಿ ಬಿಡಿದೆ ಅಲ್ಲ ಮಲ್ಪೊಡ್ಚಿ ಇದೀಗ ಮಸ್ತ್ ಇನ್ಫ್ಲುಯೆನ್ಸ್ ಇಲ್ಲತ್ತೆ ಡಾಕ್ಟ್ರೆ ಇತನಿಗೆ ಪ್ರಮೋಷನ್ ಬೋರ್ಡ್ ಅಂದು ತುಕೋರ ಇಂಚ ಉಂತುಗೆ ಇಂಚಿನ ಮಾರೆ ರಾಜ್ಕುಮಾರ ಪಾರ್ವತಮ್ಮ ನಾಡೊಂದು ಬರೆಯಲತ್ತ ನೀನು
ಉಂತೆರ ಹೊಂಡ್ಬಿಡ್ಲಂತೆ ನಾಚಿಕೆ ತೊಳ್ಳಿ ನನ್ನರ ಉಂಟು ನಾವಾಡುವ ನುಡಿಯೇ ಕನ್ನಡ ನುಡಿ ಏರಾನ್ಲ ಅವಳಿತ್ತರ್ ನಂಬ್ಯಗರಡ್ಡು ಬುಡಿ ಓವರ್ ಆಕ್ಟಿಂಗ್ ಮಲ್ಪೆರ ಬಳ್ಳಿ ಮೇ ಏತ್ ಬೋಡ ಆತೆ ಮಲ್ಪೋಡವ ಉಂತೆರ ಹೊಂಡ್ಬಿಡ್ಲ ನಾಚಿಕೆ ತೊಳ್ಳಿ ಉಪ್ಪಾಡು ಮನಿ ಪುಡ್ಚವ ಎಂಚ ಆತನ ಮಾತ ಡಾಕ್ಟ್ರೆ ಯಾನ್ ಮಾತ ಡಾಕ್ಟರ್ ನಕಲ್ಲ ಈ ಕೋಟ್ ಕೈತಿದೆ ಬತ್ತಂದು ಬರ್ಕಿ ಒಂದು ಕೋಟು ಉಂಡು ಬೊಕ ನು ಕೋಟು ಅನ್ಪಿನಿ ಓಕೆ ನು ಬೊಡೆದಿನ ರವಕೆತ್ತೆ ಹೌದೇ ಬತ್ತ ವೈದ್ಯರಿ ಒಂಜಿ ಕಾಂಡಂಜೆನ್ನ ಗಡಿ ಬಿಡಿಟ್ಟು ಮಾರೆ ನಾ ಬೊಡೆದಿನ ರವಕೆದ ರಡ್ಡು ಗುಬ್ಬಿ ಬೋಯಿನಿ ಅಂಚ ಟೈಲರ್ ನಡೆ ರಡ್ಡು ಗುಬ್ಬಿ ಪಾಡ್ಪಗದ ಬಣ್ಣಾಗ ಪತ್ತೊಂದು ಬೈದಿನಿ ಅನ್ನ ಚಿಂದು ಬೊಡೆದಿನ ರವಕೆ ಇತ್ತ ಬೊಡೆದಿ ಬೊಡೆದಿದ ಅಲ್ಲೆಜ್ಜಾನೆ ಪಿದಾಯಿ ಬರೋಡ್ಜಿ ಬಣ್ಣದ ಉಲಾಯಿ ಕುಳ್ಳಾದ ಪಿದಾಯಿ ಹಿಡಿದು ಚಿಲಕ ಬಾಡ್ದು ಬೈದಿದ್ದ ಅದ ಮಂತ್ರ ದೇವರಿಗೆ ಗೊತ್ತು ದಾದ ಡಾಕ್ಟರ್ ಡ್ಯೂಟಿಂದು ರವಕೆ ಇಜ್ಜಿ ಡಬಲ್ ಡ್ಯೂಟಿ ಮರ್ಲಿಯ ಡಾಕ್ಟರ್ ಇಂಪ್ಲಾನ್ಸ್ ಮಾಡ್ತದೆ ಏನಾನ ಈ ಸರ್ಜಿ ಡಾಕ್ಟರ್ ಮಲ್ಪೋಡು ಯಾ ನೀರ್ ರೊಟ್ಟಿ ಕಂಪೌಂಡರ್ ಅದೇ 22 ವರ್ಷ ನೀರ್ ರೊಟ್ಟಿಗೆ ನನ್ನ 3 ವರ್ಷ ಬೋಡು ನಿಕ್ಕಿ 25 ವರ್ಷೋಡು ಸಯ್ಯರೈ ಮಂಜ ಕಲ್ಪಂತೆ ಮತ್ತೆ ಖಾಲಿ ಕಂಪೌಂಡರ್ ಅದು ಒಂದು ಡಾಕ್ಟರ್ ಯಾರಾಪುಡೆ ಯಾನ್ ಈತ್ ಕಲ್ತಿರ ಯಾವ್ಜ ಎಂಗ್ ಸರ್ವಿಸ್ ಆ ಡಾಕ್ಟರ್ ನಾನು ತೂಕ ನಿಕ್ಕ ಸರ್ವಿಸ್ ಆನಂದ ಪನ್ಪತ್ತ ಕಾಲಿ ಮರ್ದು ಮಾತ್ರ ಇಂಜೆಕ್ಷನ್ ಕೊಡ್ದು ಸರ್ವಿಸ್ ಆಪುಂದಂದ್ರೆ ಯಾನ್ ಕೇನ್ವೆ ಇತ್ತೆ ಒಂಜಿ ಪೇಷಂಟ್ ಯಾನಿಜ್ಜಂ ಉಪ್ಪುನ ಪೊರ್ತುಡು ನಿನ್ನಡೆ ಬರ್ಪಿ ಪೇಷಂಟ್ ಬತ್ತವನ್ಪೆ ಒಂದು ಡಾಕ್ಟ್ರೆ ಎನ್ನ ಕೆಬಿಕ್ ಒಂಜಿ ಪದಂಗಿ ತತ್ತದು ಬೂಡ್ದುಂಡು ಐನ ದೆಪ್ಪೊಡು ದಾದ ಮಲ್ಪೊಡು ಕೇನ್ವೆ ಅಪಗದಾನೆ ಅಲ್ಪೈ ಸುಲಭ ಡಾಕ್ಟರ್ ಎಂಚ ದಾದೆ ಗೊತ್ತಿಂದೆ ಪದಂಗಿ ಬೂರ್ನ ಕೆಬಿಕ್ ಅರ್ಧ ಕೊಂಡಿದ ನೀರ್ ಬಿಡ್ಪುನು 4 ದಿನ ಕಾಪುನು ಮೆಲ್ಲ ಇರ ಬಿದಾಯ ಬಾರ್ಪುನು ಪಾರ್ತು ಐಪುನು ಸುಲಭ ಸುಲಭ ಎನ್ನ ಬೇಲೆ ಬೋಪು ನಾನು ಡಾಕ್ಟ್ರೆ ಎಂಕ್ ಕೆಲಸ ತಿಕ್ಕುವ ತೂಕ ಆತಜ್ಜಿ ಒರಿ ಮೀ ಒಂದುಲ್ಲೆ ಒರಿ ಪೇಷಂಟ್ ಮೀ ಇದು ಏನ ಕೆಬಿಕ್ ನೀರ್ ಬೋಪುಂಡು ಡಾಯ್ ಬತ್ತು ಪನ್ಪೆ ನಿಂದ ಡಾಕ್ಟ್ರೆ ಎನ್ನ ಕೆಬಿತ್ತೊಲಾಯ್ ನೀರ್ ಬೋತು ಈ ನೀರ್ನ ದೆಪ್ಪುಡು ಎಂಚ ದೆಪ್ಪ ಬಾಳ ಸುಲಭ ಪಟ್ಟವು ಎಂಚ ಸುರು ಕಾಡೆ ಕೇಳು ನಿಂದ ಅರ್ಧ ಎತ್ತಿದ ಪಂಪ್ ಉಂಟಾರು ಇತ್ತಂದ ಆಯ್ತಾ ಫುಟ್ಬಾಲ್ ನಾನೆ ಕೆಪಿಕ್ ಜಬಡವನು ಪಂಪ್ ಸ್ಟಾರ್ಟ್ ಮಾಡ್ಪುನು ನೀರು ಪಿದೈ ಪೇಷಂಟ್ ಹುಲಾಯ್ ಈ ಮೂಜಿ ತಿಂಗಳು ಜೈಲ್ದ ಉಳ್ಳಾಯಿ ಪಂಪುನು ಆ ಫುಟ್ಬಾಲ್ ನ ಕೆಬಿತ್ತ ಉಳ್ಳಾಯಿ ಜಪಡ ನಾಯಿ ಉರಿವೆ ನಮ್ಮ ನೀರ್ ಪಿದಾಯ್ ಬರಡೆ ಇತ್ತೆ ಅವಬಿಡು ಯಾನೇ ಒರಿ ಪೇಷಂಟ್ ಅದ್ ನಿನ್ನಡಿ ಬರ್ಪೆ ಏನೋ ಸಮಸ್ಯೆ ಬನ್ಪೇನೆ ಒಂದು ಡಾಕ್ಟ್ರೆ ಒಂದು ಎಂಗ್ ಬಂಜಿಗೆ ಜೀರ್ಣದ ಶಕ್ತಿ ಬಾರಿ ಕಮ್ಮಿ ಆತನ ಎಂಚಿನ ತಿಂದಲ್ಲ ಜೀರ್ಣ ಆಪುಜಿ ಎಪ್ಪುಳು ತಿಂದನ ಎಪ್ಪುಳೇ ಪಿದಾಯಿ ಪೋಪುನಿ ದ್ರಾಕ್ಷೆ ತಿಂದನ ದ್ರಾಕ್ಷನೇ ಪಿದಾಯಿ ಪೋಪುನಿ ಪರ್ನ ತಿಂದನ ಪರ್ಂದೇ ಪಿದಾಯಿ ಪೋಪುನಿ ಓ ಪಿದಾಯಿ ಪೋಡ ಅವು ಪಿದಾಯಿ ಪೋಂದಿಜ್ಜಿ ಉಂದೆ ಸರಿ ಮಲ್ಪುಡು ದಾದ ಮಲ್ಪರಂದು ಕೆಂಡ ದಾನೆ ಮಲ್ಪೆ ಇರೇಗ ಓ ಪೋಡ ಅವೇನೆ ತಿಲ್ಲೆಗೆ ನಿನ್ನ ದಾದ ಸಾವು ಮಾರಬುಳು ಪಂಚಾಯರ ಬುಡ್ಸೋತಿಗೆ ನಿನ್ನ ತಿಗಲ್ದ ಕಟ್ಟದ ಪದಿ ಮಾರಿ ಪಟ್ಟನೆ ಬೊಕೈರೆ ಫಂಡಿದು ಬರಕ್ಕೆ ಬೊಕ ಎಂಚಿನ ಎಂಕ ಅಂದಾಜ ಅಪ್ಪ ಮಾತ ಎಂಕ ಫಂಡಿದು ಬರೋಡು ಇಂಚಿಂಚಿನ ಸಿಕ್ಕಿ ಇಂಚಿಂಚಿನ ಮಾಡ್ತದೆ ಇತ್ತ ದಮ್ಮು ಕಟ್ಟದ ಐದು ಸಿಕ್ಕಿ ದಮ್ಮು ಕಟ್ಟನವು ದಮ್ಮುದವೇ ಸಿಕ್ಕಿ ಏರಿಗೆ ನಿಕ್ಕ ಎಂಕ ದಮ್ಮು ಕಟ್ಟು ದಮ್ಮು ಕಟ್ಟದು ಬರ್ತದೆ ಅವು ದಮ್ಮು ಕಟ್ಟು ನಾವು ಅವು ಸಮಸ್ಯೆ ಅವು ಶ್ವಾಸಕೋಶದವು ಬೊಕ್ಕ ತರ ತಿರ್ಗುನು ಒಂದು ಓಸಿ ಅವು ಸಮಸ್ಯೆ ಪಿತ್ತಕೋಶದವು ಅದು ಕೈಕಾರ್ ಕುಂಬಾರು ಕೈಕಾರೆ ಕುಂಬಾರು ಅವು ಕುಟುಂಬ ದೋಷದವು ಅವಳ ಕುಟುಂಬದವೇ ದೋಷ ಮುಖ ದಾಲ ಅವು ಅಮ್ಮಲ್ ದೋಷ ಎಂಚ ಯಾನು ಸೋಕದೋಜ್ಜೆ ಯಾನು ಸೋಕದೋಜ್ಜೆ ಈರೆ ಸೋಕು ತೋಜುವಾರು ಈರೆ ಎಂಕ ಡಾಕ್ಟರ್ ಹತ್ರ ರೌಡಿ ಲೆಕ್ಕ ತೋಜವು ದಾಯಗಿ ಬೊಕೆಚ್ಚಿನಿ ಆ ಕೆಡು ಅಲ್ಪ ವಾಸ್ತುಕು ಸರಿಜ್ಜವು ಕೆಡುಟ್ಟುಲ ವಾಸ್ತು ಕೆಡು ದೆತ್ತಂದ ಡಾಕ್ಟರ್ ಲೆಕ್ಕ ತೋಜುವಾರು ನು ಕೆಡು ದೆತ್ತಂದ ಐನ್ ಬೇತ ಕೊಡಿ ಪಾಲಿ ಅಂದ ಬೋರ್ಜಿ ಯಾನು ಪುರ್ಸೋತನ ಓಲಾಲ ಅವಂಚನೆ ದೆಪ್ಪೆರ್ಲ ಬುಡ್ದಿಯರ್ಲ ಗಮ್ಮುಡ ಅಂತವ ಡಾಕ್ಟರ್ ಬಾರಿ ಸರಳ ರೀ ಬಾರಿ ಹುಷಾರಿದ್ದಾನೆ ನನ್ನ ಹುಷಾರಿದ್ದಾನೆ ಹಾವು ಮಾರೆ ಇತೆ ನಮ್ಮ ದಾತ ವಿಷಯದಾದ ಗೊತ್ತುಂಡ ಒಂಜಿ ಕರ್ನಾಟಕ ಸರ್ಕಾರದ ಬಾರಿ ಪುರ್ಲದ ಯೋಜನೆ ಪಾಪದಕ್ಲೆಗೆ ಇಲ್ಲಿ ಇಲ್ಲೊಂದು ಆರೋಗ್ಯದ ಭಾಗ್ಯವನ್ನು ಕಲ್ಪಿಸೋಡು ಪಂಪಿನ ಯೋಜನೆ ಆ ದೃಷ್ಟಿಗೆ ನಮ್ಮ ಮಾತಾಡಿ ಬೈದಿನಿಯತೆ ವಾರ ವಾರ ಒಂಜಿ ಊರು ಹೋಪ ಅಂದ ಇನಿ ಶುಕ್ರವಾರ ಇಡೆಗೆ ಬೈದ ಏತು ಕುಡ್ತು ಕಾತು ಕುಡ್ಲುದೆ
ಅಯ್ಯವಂಜಿ ಕಾಲ ಹಾಕಿದ ಸೈಪುಣ್ಣ ಸರಿ ನಮ್ಮ ಐತೆ ದಾನೆ ಪೇಷಂಟ್ ನಕಲ್ ಮಾತ ಬಾರಿ ಕಮ್ಮಿಯ ಪೇಷಂಟ್ ಇಜ್ಜಿಂದಂಡ ಅವ್ರುಡು ಸೀಕಿಜ್ಜಿಂದ ಲೆಕ್ಕ ಅವು ಪಾತೆ ಕೆಲವು ಏತೋ ಡಾಕ್ಟರ್ ನಕಲ್ ಎದುರ್ದ ಕ್ಲಿನಿಕ್ ದಾಡ ಫುಲ್ ಪೇಷಂಟ್ ಇತ್ತನ ಮಂಡೆ ವೆಚ್ಚಾಬುಂಡು ಅವತ್ತು ಆ ಡಾಕ್ಟರ್ ನಲ್ಪ ಪೇಷಂಟ್ ಕಮ್ಮಿ ಇತ್ತನ ಆಯ ಆಲೋಚನೆ ಮಾಡ್ಕೊಡು ಯಾನ್ ಈ ನಮ್ಮನೆ ಮರ್ದು ಕೊಡ್ದು ಎನ್ನ ಊರುಡು ಪೇಷಂಟ್ ನಕಲ್ ಕಮ್ಮಿ ಆತಿರ್ದು ಆಯ ಆಯ್ತು ಸಮಾಧಾನ ಪಡೆಯೋಣ ತಂದೆ ನಂಜಿ ಕಾರ್ನಿ ಅತ್ತವ ಸರಿ ಬಿಡು ನಮ್ಮ ಐತೆ ಬಿತ್ತಲ್ ನಕಲ್ ಬರ್ಪು ನಕಲ್ ಮಾತ ಬರಾಡತ್ತ ತುಕ ಇಂಚಿನ ಮಾರೆ ಉಚ್ಚಿ ತುಚ್ಚಿ ನಕಲೆ ಕಪ್ಪು ಕಪ್ಪು ಆತೆ ಪರ್ದು ಡಾಕ್ಟ್ರೆ ಅವು ಬಣ್ಣಗ ನೆಂಚನೆ ಬಣ್ಣಗನೆ ಕಪ್ಪುವೇನ ಅಪಗ ಪೋನಗ ಬೊಲ್ದ ವೆತೆ ಅವು ಎಂಚಕ್ಕೆ ಎಂಜಾನ ನಾವೆಂಚ ಅವು ಬೊಲ್ದು ಕುಂಟುನು ಪುನಃ ಕೆಂಚ ಪಾಡು ಬಲ ಬಲ ಕುಳ್ಳು ಕುಳ್ಳು ಬೋದೇವ್ರೆ ಒರೊರ ಯಾನು ಪರ್ನಾನ್ಲ ಉಂಬಿಯ ಪರಿಯರೆ ಬಂದಿ ಅಮ್ಮ ಕುಳ್ಳಿಯತ್ತ ತುಕ ಐಸ್ ಐಸ್ ಎಡ್ಡೆ ಪುಣ್ಯನ ಡಾಕ್ಟ್ರೆ ಡಾಕ್ಟ್ರೆ ಓ ಡಾಕ್ಟ್ರೆ ಓ ಪಣ್ಣನ್ನ ಪುಗೆ ಓ ಪೂಜಿ ಡಾಕ್ಟ್ರೆ ಪುಗೆ ಓ ಪೂಜೆ ಬೀಡಿ ಅವಳಿತ್ತಿನ ಪುಗೆ ಓಡಿ ಅವಳೆ ಬೀಡಿ ಬೂಡ್ದಾತಂದು ನಿಕ್ಕ ಅಂಚಲ ಪುಗೆ ಪೋಡುಂದಂಡ ಎಲ್ಲಂಜಿ ಸೈತದು ಕಾಟಗು ದೀನಾಗ ಇಲ್ಲದಾಕಲ್ಡ ಪಣ್ಣು ಒಂತೆ ಉಪ್ಪು ಹುಳಿಗೆದ ಕಣಕ್ಕನ ಮತ್ತ ದೀವಾಡು ಎಡೇನ ಪುಗೆ ಹೋಗ್ತಾವ ಏರು ಮರಬೇನ್ ಏರು ಬರಿಯರ ಹೊಂತೀನಿ ನಮ್ಮ ಬೈದಿನಿ ಇಡಿ ಅಂದ ನಮ್ಮ ಬೈದಿನಿ ಆಯ್ ಒಕ್ಕ ಬೈದಿನಿ ಸರಿ ಐಕೆ ಸೈಯಾಡು ತುಕ ಏರು ಪೇಸನ್ನಗ ತುಕ ಸುರೂಟು ಬೈದಿನಿ ಏರಿಯ ಸುರೂಕು ಆದಿಮಯೇ ಬೈದಿನಿ ಅವನು ಸರಿ ಬಂದು ನನ್ನಲ ದೇವಿ ಮಾತು ನಾಟೋಡೆ ಉಳ್ಳೆಯ ಸುರೂಟು ಬೈದಿನಿ ಆದಿ ಮೆಂಬೇಡ ಒಂಚೂರು ಬಾತೆರ್ಗ ಅವೆರ್ದು ಬೊಕ್ಕ ಹಿಡ್ದು ಬೊಕ್ಕ ಬ್ರಹ್ಮೆ ಅಯರ್ದು ಬೊಕ್ಕ ಈರ್ನ ಅಮ್ಮೆ ಕುಂಬ್ರ ನಾರಾಯಣಿ ಬೊಕ್ಕ ಭರ್ತಿನ ಆಡ ನಮ್ಮನೆ ಹೇರುವರತ್ತೆ ಇದು ಬಾಸಿ ಕತ್ತಂಡ ಬುಕ್ ಸರಿ ಸಿಕ್ಕದಕ್ಕಿಲ್ಲ ಸರಿ ತುಕ ತುಕ ಮೇನೊಂಚೂರು ಚಕ್ ಮಲ್ಪಗಣ ತುಕ ನಿನ್ನೊಂಚೂರು ಚಕ್ ಮಲ್ಪಡತ್ತ ಈ ಮೇಯ್ಕಬಲ್ಲವ ಅದು ಹಾಕ್ಯಾರತ್ತಿಗೆ ಕುಳ್ಳಿಯರೆ ಕಾಲು ಗಂಟೆ ಮುಗಿ ಹೊಡೊಂದು ಬಂತೇರಿ ತಿರ್ಪಿನಾಗನೆ ಅರ್ಧ ಗಂಟೆ ಆಗ್ತದೆ ದೀಲ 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 ದೀಪ ನೆಲಟ್ಟು ದೀಲ ದಾಲ ಸಯ್ಯ ಕಾನ್ಫಿಡೆನ್ಸ್ ಬೋರ್ಡ್ ಕಾನ್ಫಿಡೆನ್ಸ್ ಬೋರ್ಡ್ ಅಂದು ಮಾರೆ ಏಲ ಮಾಡ್ತಾನೆ ಬೊಕ್ಕ ಡಾಕ್ಟರ್ ಎಂಚೊಲ್ಲಾರು ಒಂಜಿ ಪೇಷಂಟ್ ಡಾಕ್ಟರ್ಗೆ ಏನ ಪ್ರಶ್ನೆ ಡಾಕ್ಟ್ರೇ ಈರ್ ಎಂಚೊಲ್ಲ ನಿಜವಾದ ಆಯ ಡಾಕ್ಟರ್ ಅವಡ ಯಾನು ಪೇಷಂಟ್ ಅವಡ ಇತ್ತ ಚತ್ತಂಡೆಗೆ ದೀಪ ಏರು ಬೇರೆ ಕಾಪುಡ್ತೀನಿ ವಾಟ್ ಈಸ್ ದ ಪ್ರಾಬ್ಲಮ್ ಪ್ರೋಗ್ರಾಮ್ ವಾಟ್ ಈಸ್ ತಾನೆ ಮಾರಿ ಬರ್ತದೆ ಅಪ್ಪಗ ಈ ನಮ್ಮನೆಲ್ಲ ಒಂದು ಪೇಷಂಟ್ ನಕಲ ಬರ್ತಾರೆ ಡಾಕ್ಟರ್ ಮಾರಿ ವಾಟ್ ಇಸ್ ದ ಸಮಸ್ಯೆ ಎಂಚಿನಂದಕ್ಕೆ ಏನೊಂದುಲ್ಲೆ ಸಮಸ್ಯೆ ವಾಟ್ ಇಸ್ ದ ಪಣಂದುಲ್ಲೆ ಮಾರಿ ಎಂಚಿನ ಮಾರ ನಿನ್ನ ಸಮಸ್ಯೆ ದಾದಂದವರ ಪಣ ತುಕ ತುಳುಟಿಗೆಲ್ಲ ಡಾಕ್ಟ್ರೆ ತುಳುಟಿಗೆಲ್ಲ ಆಡ ಅಂದ ದಾದ ಸಮಸ್ಯೆ ದಾದನ್ನ ನಿನ್ನ ದಾದ ಸಮಸ್ಯೆ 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 ಉಂಡು ಡಾಕ್ಟ್ರೆ ಎಂಚಿನ ಎಂಗಲ್ಲ ಇಲ್ಲದ ನಲ್ಲಿಡು ನೀರು ಬರ್ಪೂಜಿ ಡಾಕ್ಟರ್ ನಡೆ ಬೈದಿನಿ ಅತ್ತು ಕಾರ್ಪೊರೇಟರ್ ನಡೆ ಬೈದಿನಿ ಅಂದು ಗೊತ್ತಾಪ ನಲ್ಲಿಡು ನೀರು ಬತ್ತಿಜಿಂದಲ್ಲ ಮಲ್ಲೆತ್ತು ಡಾಕ್ಟ್ರೆ ಬೊಕ್ಕ ಗಂಗಸರ ಬತ್ತಿಂದ ಯಾವು ಇನ್ನು ಅಬಕಾರಿ ಸಚಿವ ಎರಡನೇಪ್ಪ ನೋಡತ್ತಂದ ಡಾಕ್ಟರ್ ಬಂಡ ಯಾನ್ ಒಂಜಿ ವೇಳೆ ನೀರೇ ಬತ್ತಿನಂದು ಪಣ್ಕ ಬತ್ತು ಜಿಂಡದೆ ಪಣ್ಕ ದಾನ್ಯಾವು ಗಂಗಸರ ಬತ್ತಿಂದಲು ರಡ್ಡು ರಡ್ಡೆರ್ದು ಒಂಜಿ ಬತ್ತನ ಯಾವತ್ತ ಅಂಡ ಒಂಜಿ ಡಾಕ್ಟ್ರೆ ಗಂಗಾಸರದ ನಲ್ಲಿನ ಚಾಲ್ ಮಲ್ಪರೆ ಪೋನಾಗ ನಲ್ಲಿ ಸುಯಿಂಪರೆ ಬಲ್ಲಿ
సోయించింట ఉచిత లెక్క సోయించిందంట యాను కొడప్పు ಈ ಕೊಡಪ್ಪ ಮಾರ ಈ ಬುಡ ಏನನ್ ಕೇರ್ಪೇಂ ಪೇಸೆಂಟ್ ಆಗ ಬರ್ತದೆ ದಾದಾ ಹೊಸ್ಸೆ ಮಾರೆ ಬ್ಯಾನ ಈ ನಮ್ಮನೆಂದ ಇಂಜಿ ತೂಲ ನರಮ್ಮಣಿ ಪರಿಯರೆ ಬಳ್ಳಿ ನಮ್ಮ ಸುರು ಕೈನ ನಮ್ಮ ಬರ್ಪುನಿ ಅವೇರ್ದು ಬೊಕ್ಕ ಅವೇ ನಮ್ಮನ್ನು ಬರ್ಪುನಿ ಐಕ್ ನೋಡಾದು ನಮ್ಮ ಗಂಗಾ ಸರನು ಪರಿಯರೆ ಬಳ್ಳಿ ಅವ ಪರಿಯರೆ ಬಳ್ಳಿಂದ ಮಾತೆರ್ಲ ಪನ್ಪೇರು ಅಂಡ ಬಾರ್ದಕ್ಕಲು ಕೊರಿಯರೆ ಬಳ್ಳಿಂದ ಏರಂಡಲ ಪನ್ಪೇರು ಓ ದೇವರೇ ಎಂಕ ಕಲ್ಪಯತ್ತಂದಿ ಅಕ್ಕಲು ಕೊರ್ನೆಟತ್ತ ಎಂಕುಲು ಪರ್ಪಿನಿ ಸತ್ಯ ಒಂಜಿ ವೇಳೆ ಅಕ್ಕುಲೇ ಕೊರ್ಚಿರ್ನಂಡ ಎಂಕುಲು ಪರಿಯರೆ ಉಂಡ ಕೆಲವು ಪರ್ಪಿನಕ್ಕಲು ಕಂಟ್ರಿ ಕಾಯ್ತದಲ್ಲ ಪರ್ಪೇರು ಅಂಡ ಬಾರದಕ್ಕಲು ಕೊರಿಯರೆ ಬಳಿಂದ ಇನ್ನಿ ಮುಟ್ಟ ಏರಾನ ಸ್ಟ್ರೈಕ್ ಮಲ್ತದೇರ ಪರ್ನೆಟ್ ಸಮ ನಿಂಗೊಂದು ಪದಿಮೂಜಿ ಒಂಜಿ 13 ದಾದನೆಗೆ ಇನಿ ಮುಟ್ಟಲ ಅಂದಾಜ ಹೆಂಗ್ ಗೊತ್ತಾ ಮೇನ ಅಮ್ಮೆರೇನು 13ಗೆ ಸೇರ್ಸವಣ ದಿನ ಅದು ಕೋಡಿ ಪರ್ಪಿನ ಜಾಸ್ತಿ ಅದು ಇಡೆ ಬೈದೆ ಪಾಪ ಉಪ್ಪಡವ ಆಯ್ ಕುಳ್ಳುಂಡ ಒಂದು ಕುಳ್ಳುಂಡ ಕುಡ್ಸುದ ಬೇಗ ಮಾಡ್ತೋರ್ಕ ನಿಕ್ ದಾದಾ ಪುಣ್ಯ ಓ ನಿಕ್ ದಾದಾ ಪುಣ್ಯ ದಾದಾ ಸಮಸ್ಯೆ ನಿನ್ನೆ ಬರ್ತೊಂದು ಬೈದ ಇದೆ ಸಮಸ್ಯೆ ನಿನ್ನವೇನ ನಿನ್ನ ಕುಟುಂಬದಕ್ಕನ ಏರ್ನಲ್ಲ ಸಮಸ್ಯೆ ಉಂಡ ಸಮಸ್ಯೆ ಉಂಟು ಡಾಕ್ಟ್ರೆ ಎಂಚಿ ನಾವು ಎನ್ನ ಅಪ್ಪೆನ ಪೂಜಾಲು ತಾಲುಂಡು ನೆಕ್ಕದಾದ ಮಲ್ಪೋಡು ಅಪ್ಪೆನ ಕುಜಾಲು ತಾಳು ನೆಕ್ ದಾದಾ ಅಲ್ಪೋಡು ಕೇಳ್ಯ ಇಲ್ಲಲ್ಲ ಕುಂಟಿ ಮೈಪುಂಡ ಉಂಡು ಅಡಿತದು ಬರಿಕೊಂದಲ್ಲ ఒక ఐక్య మాత్రం మర్తనాడొంದು ಡಾಕ್ ನಡೆ ಬೈದೆತ್ತ ಅಪ್ಪೆಗೆ ಬರಿಯರ ಹೈಚ ಮಾರೆ ದಾನೆ ನಿನ್ನ ಸಮಸ್ಯೆ ದಾದ ವಾ ವಿಚಾರೋಡು ಬೈದ ದಾನೆ ಆಪುನಿ ನಿಕ್ ಪಣಿಗೆ ಎಂಕ್ ಡಾಕ್ಟ್ರೆ ಪಂಜಿ ಬೇನೆ ఒక ಈ ನಮ್ಮನೆ ಇಂಚಿ ಬಲ್ಲ ಎದುರು ಬಲ್ಲ ಬಂಜಿ ಉಪ್ಪೇರ್ ಲೆಕ್ಕ ಬಂಜಿ ಉಪ್ಪೇರ್ ಲೆಕ್ಕಂಡ ಬಂಜಿ ಬೇನೆ ಆವಡೆತ್ತ ತುಕ ಒಂಚೂರು ಇಂಚಿ ಬಲ್ಲ ಎದುರು ಬಲ್ಲ ಒಂಚೂರು ಕುಂಟು ದೇರ್ಪು ತುಕ ಅವು ವಿಷಯ ಇಂಚಿನ ಪಂಡ ಬರ್ಪಿನ ಜಾಸ್ತಿ ಆತದು ಕಂಟಿ ಇತ್ತಿನೇನು ಪೂರ ಸರ್ಬತ್ತ ಬರ್ಲೇಕ ಬರ್ಪಿನಿ ಹೋಗ ಬಂಜಿ ಉಪ್ಪೇರನ್ನೇ ಫುಲ್ ಉಂಟ ದಾದೆ ಅವು ಬಂಜಿಡ್ಲ ಎಲು ಬರ್ಪುಣ పూలండి ಒಂಜಿ ಮರಳನಾಯಿ ಚುಚ್ಚಿಂದ ಇಂಜೆಕ್ಷನ್ ಕೊರಿಯರ పూల ಇಚ್ಚು ಮಾರ ಡಾಕ್ಟ್ರೆ ಧರ್ಮಗು ನಾಚಿಕೆಟ್ಟು ಹೊರ್ಚಿ ಈರ್ ಪೂಜುನಿ ಬೆರಿನೇನ ಬೆರಿ ಉಂಟು ಬಂಜಿ ಆವಿಡಟುಂಡೆ ಎದ್ದು ಬಂಜಿ ಆಪೆ ತೂಕ ತಿರ್ಜಿ ಎಟ್ಟೆ ವಿಷಯ ಮಾತ್ರ ಓಡೆ ಫೋಂಡಲ್ಲ ಅಡೇಗಿ ಬರ್ತಿ ಗೇಲ್ 6 ಹಾಕಿಲೆಕ್ಕ ಅವು ಕುಟ್ಟುನ್ಲ 6 ಹಾಕಿನ್ಲ 6 ಇತ್ತನಿಕ್ ಬಂಜಿ ಬೇನೆ ಆಪಿನ್ಯತ ದಾದೆಂಬೆ ಮರ್ದು ಕೊರ್ಪಿನ ಅತ್ತ ಇವಳ ಕಂಪ್ಲೇಂಟ್ ಮಲ್ಪೆನ ಇಚ್ಚಿಗಮ್ಯ ಒಂದು ಹಾಗೆ ಒಂಜಿ 4 6 ಅನ್ಕೊರು 64 ಯಾವೆ ಡಾಕ್ಟ್ರೆ ಬಂಜಿ ಬೇನೆ 4 6 ಅನ್ಕೊರ್ಪೆ ಅಂಪೆ ಅಯ್ಯ 64 ಅವ ಪರ್ತಿನೇವೆ ಹೆಚ್ಚಾಂಡ್ ಮಾರಿ ಇಂಗ್ಲಿಷ್ ಮಾಡ್ತೀಯಾ 6 ಪಂಡ ಮಾತ್ರದ ಪುದಾರವ ಇಂದ 4 6 ಇಂದ ಪರ್ಲೈನವ ಓ ಐನೆ ಪರ್ಲ ಪೋದು ಲೆಕ್ಕ ಮೆಡಿಕಲ್ ಏತ್ರೆ ಟಿಪ್ಪು ಐಕ್ ಮೆಡಿಕಲ್ 4 ಪಾಯಿಂಟ್ ಐಕ 4 ಪಾಯಿಂಟಿಗೆ 4 ಪಾಯಿಂಟ್ ಮೆಡಿಕಲ್ ಅಂದೆ ಐದೈ ಬಿರ ಕೊರು ಒಂಜಿ 20 ರೂಪಾಯಿ ಈರೆ ಕೊರ್ಲಿ ಡಾಕ್ಟ್ರಿಗೆ ಕುರ್ನ ಮಾತ್ರೇನು ಕೂಡ ಮಾರೊಂದುಲ್ಲೇ ಮಾರಿ ಎಂಚಿನ ಮಾರೆ ಮೂಲ ಮಾತ್ರೆ ಬೇರೆ ಮಲ್ಪೆರ ಬೈದಿನ ಸರಕರೊಂದು ಧರ್ಮೋಗು ತಿಕ್ಕುನ ಮಾತ್ರೆಯನ್ನು ಕೊಡ್ತೀನಿ ಮಾರೆ ಅನ್ನಿಕ್ಯಾನವ ಮುಂದೇನು ಸೀದಾ ಪೋದು ಸಮ ನೀರು ಪರ್ದು ಪಾರೆ ಕಾಣ ಪೋಯ್ಲೆಕೊನೆ ಒಂಜಿ ಬರೆ ಐದು ಬೊಕ್ಕ ಮಧ್ಯಾಹ್ನ ಒಂಜಿ ಮಾತ್ರೆ ಬರೆ ಐದು ಬೊಕ್ಕ ರಾತ್ರಿ ಜಪ್ಪಿಯರ ದುಂಬು ಒಂಜಿ ಮಾತ್ರೆ ಬರವ ಬೊಕ್ಕೊಂಜಿ ಕಾಂಡೆ ಲಕ್ಷ ಅಂತ ಬರ್ರಿ ಈ ನಮ್ಮನೆ ಗಂಗಾ ಸರ ಬರ್ತಾಯಿ ಮಾತ್ರೆ ಬರೆಯ ಉರಿಯೋನೆ 13 ಎಂಚಿನ ಮೇಕ್ ನನಲಂದ ಜಾತಿ ಎತ್ತ ಮಾರೆ ಅಂಜಿನ ಅವ ಜಾಗ್ರತೆ ಬೋದು ಬರ್ರಿ ಒಂದು ನಿಕ್ ದಾದ ಬೇತೆ ದಾದ ಸಮಸ್ಯೆ ಉಂಡ್ಯಾ ತುಕ ಇದೇ ಬಲ್ಲ ತುಕ ಒಂಚೂರು ಕಾಯಿ ದೇರ್ ಪಿಂಚಿ ಇನ್ನು ಓಳು ತಿಕ್ಕ ಅವ್ರು ರಡ್ ಅವಳಂದಿಲ್ಲ ಇತ್ತದು ಓಳು ತಿಕ್ಕ ಅವನಿಗೆ ಮರಳು ಕಟ್ಟಿದ್ದಾದ ಅವು ಅಲ್ಲು ಗಡ್ಡಿ ಮಾಡ್ಲಿಕ್ಕೆ ಇಂಚಿ ಬಲ
ಬಾರಿ ಬಲ್ಲ ಸಮಸ್ಯೆ ಉಂಟು ಮಾರೆ ಮೇನ ಕಲ್ಲಡಿ ಕಿಡ್ನಿ ಹತ್ತನತ್ತೆ ಕಲ್ಲಡಿ ಕಿಡ್ನಿ ಅಂದೆ ಕಿಡ್ನಿಡ್ ಕಲ್ಲಂಡಕ್ಕೆ ಎಂದೇನು ಕಿಡ್ನಿಡ್ ಕಲ್ಲಿಗೆ ಎಂದ ಕಿಡ್ನಿಗೆ ಕಲ್ಲತ್ತ ಬೇಗ ಕಲ್ಲಡಿ ಕಿಡ್ನಿ ಹತ್ತನಿ ಮೇನ ಕಿಡ್ನಿ ಇರ್ದು ಮಲ್ಲೆ ಕಲ್ಲೆ ಹತ್ತನು ಮಾರೆ ಬಂದಿ ಆ ಕಲ್ಲುನೆ ಒಳ್ಳೆ ಒಂಜಿ ಕಡಪಿ ಕಲ್ಲು ಮಲ್ಪಿನಕ್ಲೆ ಕೂರ ಅವ ಕಡಪಿ ಕಲ್ಲು ಮಲ್ಪಟ್ಟು ಇನ್ನ ಬುದಾರ ಮಾಡ್ತಾರೆ ಗಾನೆ ಮಾಡ್ತಾರೆ ಫೀಲ್ಡ್ ಸ್ಟಾರ್ ದಾಖಲೆ ಕೊಡ್ಕ ಏರಿಗ್ಲ ಕೊರಿಯನ್ನ ಅಂದು ಅವ ತುತ ದಾದ ನಿಕ್ಕಿತ್ತೆಂದು ಕಲ್ಲದ ಸಮಸ್ಯೆ ಉಂಡು ಬಂಜಿಡೆ ನಿನ್ನ ಕಿಡ್ನಿ ಕಲ್ಲಾತನವ ಕಲ್ಲದ ಸಮಸ್ಯೆ ಪುಂಡು ಆ ಮಾತ್ರೆ ಯಾನು ಕೊರ್ನ ಮಾತ್ರೆನು ಪರ್ರೆ ಸಮ ನೀರ್ ಬರ್ ಕಲ್ಲು ಕೋಪುಂಡು ಅಂಚಾಪುಜಿ ಒಗ ಕಲ್ಲು ಪೋಯಿನ ಸಮ ಎಂಕ್ ಗೊತ್ತಾವಡು ಕೆಂಚಿನ ಮಾರ ಒಬ್ಬರಿಗೆ ಪೋಪಿನಿ ಅವು ಕಲ್ಲು ಪೋಪುನ ಮಾತ್ರೆ ನಿಂಗದು ನೀರು ಬರ್ಲ ಕಲ್ಲು ಪೋಪುಂಡು ನೀಕ್ ಅಂಚಲ ಒಂದ ಜಾಜಿ ನನ್ನ ಒಂಜಿ ಸ್ಟೀಲ್ ದ ಬಟ್ಟಲ್ ದೀಲಾಡಿ ಟಂಗ ಬುರ್ನ ಕಲ್ಲು ಪೋಂಡು ನನ್ನ ಜಾಪುಂಡು ಸೀದಾ ಪೋಲ ಉಸರಾಪ ವೈ ಡಾಕ್ಟರ್ ಮಂಡೆ ಬಿಚ್ಚಿ ಏತು 4 ಗಂಟೆ ಮುಗಿಯೋಡು ಬಂತಾರೆ 3/4 ಗಂಟೆ ಇಪ್ಪನೆ ಪದಿಮೂಜಿ ದಾದಯ ಪಾಯನಂಜಿ ಬರೀಕ್ಲೆ ಲೆತ್ತದ ಒಂಜಿ 4 ಕುಳ್ಳದಾಗಿ ಕೇನ್ನಡ್ಡೆ 3/4 ಮಾರಿ ಬತ್ನೆ ಕರಿಯರೆ ಬಲ್ಲಿ ಮಾರೆಂದ ಪರ್ಪಿನಿ ನಮ್ಮ ಐನಾತ್ ಕಮ್ಮಿ ಮಲ್ಪೋಡು ಆರೋಗ್ಯದ ದೃಷ್ಟಿದೆ ಒಂಜಿ ಮುಪ್ಪ ದೆತ್ತೊಣ್ಣವು ತಪ್ಪತ್ತು ಈ ನಮೂನೆ 30 ಏಪಳ ದೆತ್ತೊಂಡ್ರೆ ಬಲ್ಲಿ ಅವ ನಮ್ಮ ಧರ್ಮಸ್ಥಳದ ವೀರೇಂದ್ರ ಹೆಗ್ಡೇರಿ ಅವಳು ಮಧ್ಯವರ್ಜನ ಶಿಬಿರ ಮಲ್ಪದೆ ಆ ಪರ್ಪಿನ ಮಾತ ಬುಡ್ಪವನಂಚಿನ ಪ್ರಯತ್ನ ಮಲ್ತಂದಿರ್ಲೇರು ಅನ್ನ ಯೋಜನೆಗೆ ಒಂಚೂರು ಪ್ರೋತ್ಸಾಹ ಕೊರಡು ಈ ನಮ್ಮನೆ ಮೂಂಕು ಮುಟ್ಟ ಗಂಗಾಸ್ಕರವನ್ನು ಸರ್ಬತ್ ಬಣ್ಣದ ಪರಿಹಾರ ಬಲ್ಲಿ ಅವ ಇದಕ್ಕೆ ಮುಗಿಸ್ಕೊಡು ಮಾರಿ ಪತ್ತನೆ ನಿಕ್ಕೆ ಬೇತದಲ್ಲ ಸಮಸ್ಯೆ ಉಂಟ ಎನ್ನ ಸಮಸ್ಯೆ ಎಂಕ್ ದೇಶದ ಬಗ್ಗೆ ಭಾರಿ ಚಿಂತನೆ ಉಂಟು ದೇಶದ ಬಗ್ಗೆ ಚಿಂತನೆ ಸೂದಿಲ್ಲ ಏತ ಮಹಾತ್ಮರು ಏತ ಹಿರಿಯ ಅಕ್ಕರು ಬಂತೇರಿ ಗಂಗಸ್ಸರ ಪರಿಯರೆ ಬಲ್ಲಿ ಅವು ಹಾಲೆಂದು ಏತ ಹಿರಿಯ ಅಕ್ಕರು ಬಂತೇರಿ ಅಂಚಿತ್ತಿನ ಮಹಾತ್ಮ ಗಾಂಧೀಜಿ 1947ನೇ ಇಸ್ವಿನ ಸ್ವಾತಂತ್ರ್ಯ ಡಾಕ್ಟ್ರೆ ಅಂಚಿನ ಮಹಾತ್ಮ ಗಾಂಧೀಜಿ ನಮ್ಮನೆ ಸ್ವಾತಂತ್ರ್ಯ ದೆತ್ತು ಕೊರ್ನಂಚಿನ ಗಾಂಧೀಜಿ ಬಂತೇರಿ ಕೆಟ್ಟದನ್ನು ಕೇಳಬೇಡ ಕೆಟ್ಟದನ್ನು ನೋಡಬೇಡ ಕೆಟ್ಟದನ್ನು ಆಡಬೇಡ ಅಂಚಿತ್ತಿನ ಪಾತ್ರನು ನಮ್ಮ ಮೌಲ್ಯ ಕುರ್ದ ಇನ್ನು ಹೊರಿಪೌಡವ ಅಂಚಿತ್ತಿನ ಮಹಾತ್ಮ ಗಾಂಧೀಜಿನ ಪಾತ್ರಗಳು ಮೌಲ್ಯ ಕುರ್ದು ಹೊರಿಪೌಡವೇನು ಮಹಾತ್ಮ ಗಾಂಧೀಜಿಗೆ ಶರಣಾಯ ನಾನು ಇವೆಲ್ಲ ನೆಲಕಾಯ ಮಹಾತ್ಮ ಗಾಂಧೀಜಿ ಮೆಚ್ಚಿಯ ದಾಯ ಮೆಚ್ಚಿ ಮಹಾತ್ಮ ಗಾಂಧೀಜಿ ಪಂತಿನ ಸರಿಯೇ ಎಂಚ ಪಂಡ ಸರಿ ಮಹಾತ್ಮ ಗಾಂಧೀಜಿ ಪಂತಿನ ಸರಿಯೇ ಎಂಚ ದಾದ ಬಂತೇರು ಕೆಟ್ಟದ್ದನ್ನು ಕೇಳಬೇಡ ಕೆಟ್ಟದ್ದು ಓ ಗಂಗಸರ ಅವ ಗೊತ್ತಾಗ ಮಾರಿ ಕೆಟ್ಟದನ್ನು ಕೇಳಬೇಡ ಅಂದ್ ಗಂಗಸರ ಬಂತೇರು ಸೀದಾ ಬಾರಿಗೆ ಪೋಪುನು ಬಾಡು ಮಾಹಿತಿ ನನ್ನ ಕೇಂದ್ರಜಿ ಮೇನೇಜರ್ ಅಂಚಿತ್ತೆ ಪಾರ್ಪು ಕೆಟ್ಟದನ್ನು ಕೇಳಬೇಡ ಗಾಂಡಿ ಕೆಟ್ಟದ್ದನ್ನು ನೋಡಬೇಡ ಗೆಂಚಿನ ಕೆಟ್ಟದ್ದನ್ನು ನೋಡಬೇಡ ಕೆಟ್ಟದ್ದು ಬಂಡು ಎಂಚಿನ ಗಂಗಸರನ್ನು ಗ್ಲಾಸಿಗೆ ಮೈಪುಲ ಅವೇನು ತೂವಡ ಕಣ್ಣು ಮುಚ್ಚಿದು ಬರ್ಲ ಮಹಾತ್ಮ ಗಾಂಧೀಜಿ ಆನಿ ಸೈತನೆ ಗಾಂಧೀಜಿ ನಮ್ಮೇನ ಡಯಲಾಗ್ ಕೇಂದ್ರಿದ್ನಿ ಕೂಡ ಸೈತುದಿರ ಕೆಟ್ಟದ್ದನ್ನು ಆಡಬೇಡ ಎಂಚಿನ ಗಂಗಸರ ಕೆಟ್ಟದ್ದನ್ನು ಆಡಬೇಡ ಎಂಚ ಗ್ಲಾಸಿಗೆ ಪಾಡ್ಲ ಆಟವರ್ಚಿ ಆಡಂಡ ಕೂಚುಡು ಅಯ್ಯೋ ದೇವ ಗಾಂಧೀಜಿ ಆನಿ ಪಂತಿನಿ ಪಾಲಿಸೋಂದುಲ್ಲ ಮಹಾತ್ಮ ಗಾಂಧೀಜಿ ಇರ್ದು ಬೊಕ್ಕ ಅವು ಈಯೇ ಈತ ಮಾತಾಡ್ದಾಗ ಒಂದು ವೀಕ್ನೆಸ್ ಅದು ಪದಿಮೂಜಿ ಒಂಜಿ ಎಂಚಿನದು ಎಂಕ್ ಅಂದ ಜಾಪು ಜತ್ತ ನಾಡುಕು ತುಂಬ ಬತ್ತ ಇನ್ನೊಂಜಿ ನಾಡ್ದು ಬತ್ತರ ತಿರ್ಜಿ ಮಂಡ ಡಾಕ್ಟ್ರೆ ಎನ್ನ ಕೈಕಾರ ಬಚ್ಚು ನಾವು ವೀಕ್ನೆಸ್ ದಾಗ ಕೈಕಾರ ಬಚ್ಚುಂಡು ಐಕದಲ್ಲ ಐಕ್ ಮಾತ್ರ ಒಂಜಿ 4 ಕೈಕಾರ ಬಚ್ಚು 4 ಎಂಚಿನ ಬಿ ಕಾಂಪ್ಲೆಕ್ಸ್ ಕೊರವ ಅವೇ ಕೊರು ಬಿ ಕಾಂಪ್ಲೆಕ್ಸ್ ನಡಪುಂಡು ಬಿ ಕಾಂಪ್ಲೆಕ್ಸ್ ಕೋದು ಪರ್ರಿ ನೀನು ಓಲ್ದೆತ್ತು ನೋಡು ಇನ್ನು ಸಾಯಿಬಿನ್ ಕಾಂಪ್ಲೆಕ್ಸ್ ಮಾತ್ರ ಕೊರು ನೀನು ಓಲ್ದೆತ್ತು ನೋಡು ಕೇಳು ಬಣ್ಣ ಓಲ ನೀನು ಅಮ್ಮ ಒಳಬೋದು ದೆತ್ತು ಮಾರಿ ಪತ್ನೆ ಪೋಯಿಂದ್ ಬೇಗ ಪೋಯಿಂದ 5 ಗಂಟೆ ಇದ್ನ ಬರೋದಿ ಫೋನ್ ಮಲ್ಪೇರ ಅಂತಾರೆ ಓ ರಾಮ ಮರತೆ ಬೋತಿಂದ ಮಲ್ಪ ಅವ ಓ ಎನ್ನೆ ಮಾರೆ ನಿಕ್ಕೆ ತುಕ
ಗಟ್ಟು ಕಾಸು ಉಂಡೈಜ್ಜ ಮಾರ ಎಂಚೆ ಅಂದೇನು ತೂಪಿನೆಂಚೆ ಅವಕ್ಕೆ ಡಾಕ್ಟ್ರೆ ಇತ್ತೆ ಮೊಬೈಲ್ ಕಾಸುಂಡಾಂದಿ ಎಂಚ ತೂಪಿನಿ ಎಂಚೆನ್ನತೇರು ಎಂಚ ತೂಪಿನಿ ಯಾನ್ ಪನ್ಲೆಕ ಒತ್ತುಲೆ ತುಕ ಪನ್ನಿಗೆ ಯಾನ್ ಪನ್ಲೆಕ ಒತ್ತುಲೆ ಬೊಲ್ಲಿ ಬೊಲ್ಲಿ ಈ ನಮ್ಮನೆ ಬರ್ಸ ಬರ್ಕೊಂಡು ಬೊಲ್ಲಿ ಒಳ್ ನಾಡಿಯರ ಭೂಪಿನಿ ಡಾಕ್ಟ್ರೆ ಸ್ಟಾರ್ ಸ್ಟಾರ್ ಸಾರಿ ಬೊಲ್ಲಿ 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 ಒತ್ತಿಯೆ ಒಂಜಿ ರಡ್ಡು ಮೂಜಿ ಒಂಜಿ ರೆಡ್ ಮೂಜಿ ಲೆಂಚಿ ಲೆಂಚಿ ಆಸು ಕರೆಕ್ಟ್ ಏತು ಪದಿಮುಜಿ ಪದಿಮೂಜಿ ಅವಳ ಪದಿಮೂಜಿ ಅಲ್ಲ ಅವಳ ಪದಿಮೂಜಿ ಆ ಪದಿಮೂಜಿ ಹತ್ತು ಒಂದು ಪದಿಮೂಜಿ ಬೇತೆ ನಿನ್ನ ಪದಿಮೂಜಿ ಬೇತೇನೆ ಎನ್ನ 13 ರೂಪಾಯಿ ಫೋನ್ ಮಾಡ್ಲಿ ಅತ್ತ ಬೊಡೆದಿ ಹಲೋ ಒಳ್ಳೆ ಎಂಜ ಎಂಜ ಬುಡದಿನ ರಾವಕೇನು ಪತ್ತೊಂದು ಇಂಚಿ ಬೈದೆ ಬಣ್ಣಾಗ ಬಿದೆ ಚಿಲಕ ದಿಕ್ಕ ಒಂದು ಬೈದೆ ಬರೀತಿಲ್ಲದ ಏರ ಜೋಕುಲು ಬರ್ತದೆ ಇಲ್ಲದ ಚಿಲಕದೆ ಆಪಿಲ್ಲದ ಜಾಲ್ಡ್ ಬರ್ತದೆ ಅಲ್ಲ ಡ್ಯಾನ್ಸಿಗೆ ಎಂಚ ಎಂಚ ಡ್ಯಾನ್ಸ್ ಎಂಚಿನ चोली का पीछे क्या है छोली का पीछे क्या है मारी पಕ್ಕನಾಲ ಪೋದೆ ಉಲೈ ಪೋದೆ ಬರ್ತೈತೇನೆ ಮಾರಿಲ್ಲ ಮಾತ ಮಂಡೆ ವೆಚ್ಚ ಮಾರ ಐಕೆ ಡಾಕ್ಟರ್ ವೇಳೆ ಬುರ್ಚುವನ್ಯ ನೈಕೆ ಆ ಪದಿಮೂಜಿ ಎಲ್ಲ ತಿಗಳದ ಕಟ್ಟ ವೇಟ್ ಮಾಡ ಯಾನ್ ಎಕ್ಕಡ ನಿನ್ನೊಂಜಿ ಮೊಬೈಲ್ ಉಲೈ ದಕ್ಕದೆ ಮಾರ ದಾನೆ ಹಚ್ಚನ ದೇವರಿಗೆ ಆ ಪದಿಮೂಜಿ ಇಡೆಗೆ 14